ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನವೀನ ಸ್ಪರ್ಶ. ನರಮಾನಿಯಾದ ಅಪ್ಪೆ ಬಂಜಿಡು ಪುಟ್ಟುದು ಈ ಲೋಕದ ಬೊಲ್ಪುನು ತೂವೊಡ್ಡ ಭಾರಿ ಪುಣ್ಯ ಮಲ್ಪೊಡು ಪಂದು ತೆರಿದಿನೊಕುಲು ಪನ್ಪೇರು. ಏತೋ ಪೂರ್ವ ಜನ್ಮದ ಎಡ್ಡೆಪ್ಪುದ ಫಲದಿಂಜಿಂಡ ಮಾತ್ರ ನರಮಾನ್ಯನ ಜನ್ಮ ನಂಗೆ ತಿಕ್ಕುನು ಪಂದು ದಾಸೆರ್ಲಾ ಪನ್ಪೇರು. ದಯಗ ಪಂಡ ನರಮಾನಿ ಜನ್ಮನೇ ಈ ಭೂಮಿದ ಮಿತ್ತದ 84 ಲಕ್ಷ ಜೀವರಾಶಿಲಡು ಶ್ರೇಷ್ಠವೈನ ಜನ್ಮಗೆ. ಈ ಭೂಮಿದ ಮಿತ್ತು ಕೋಟಿ ಕೋಟಿ ಜನಕುಲು ಇಂಚಿತ್ತಿನ ಪುಣ್ಯಾದಿಗೇಡು ನರಮಾನ್ಯ ಜನ್ಮಗು ಬೈದರು. ಆಂಡಲ ವಿಶೇಷದಾದ ಅಂದ ಪಂಡ ಕೋಟಿ ಕೋಟಿ ಜನಕುಲು ಈ ಭೂಮಿಡು ಉಲ್ಲೆರುಂದ ಆಂಡಲ ಒರಿಯ ಲೆಕ್ಕ ಕುಡರಿ ಉಪ್ಪುಜೆರು. ಒರಿಯನ ಬಿರ್ಸಾದಿಗೆ ಕುಡರಿಯಡ ಉಪ್ಪುಜಿ. ಬುದ್ಧಿಡು ರೂಪುಡು ಗುಣೊಟ್ಟು ಕೆಲಸೊಡು ಮಾತೆಟ್ಲ ಒರಿಯ ಲೆಕ್ಕ ಕುಡರಿ ಉಪ್ಪುಜೆರು. ಅಂಡ ನನ್ನ ಕೆಲವರು ಅಂಗಬೋನೆದ ಕುಲೆ ಉಪ್ಪುವೆರು. ಪಂಡ ಕೈಕಾರು ಇಜ್ಜಿಂದಾಂಡ ಬುದ್ಧಿ ಸರಿ ಉಪ್ಪಂದಿನ ಕೆಲವು ಜೋಕುಲು ಪುಟ್ಟುವೆರು. ಪುಟ್ಟುನಗನೆ ಬತ್ತಿನ ಅಂಗಬೋನೆ ಅಕುಲು ಬುಲೆ ಲೆಕ್ಕನೆ ಅಂಗೋಲು ಬುಲೆ ಬಂದೆ ಮಾತೆರ್ಲೆಕ್ಕ ಬದುಕರೆ ಅಕಲೆಗೆ ಕಷ್ಟ ಆಪುಂಡು. ಆ ಜೋಕುಲು ಮಾತ ಜೋಕುಲು ಗೊಬ್ಬುಲೆಕ ಗೊಬ್ಬರೆ ಆಪುಜಿ, ನಲ್ಪರೆ ಕಲ್ಪರೆ ಬಲ್ಪರೆಲ ಆಪುಜಿ. ಅಂಚಿನ ಜೋಕುಲೆಗಾದೆ ಕಾರ್ಲದ ಪರಪ್ಪುಡು ಒಂಜಿ ಶಾಲೆ ಉಂಡು, ವಿಜೇತ ವಿಶೇಷ ಮಕ್ಕಳ ಶಾಲೆ. ಅಂದು ಮಾತ ಜೋಕುಲೆಕ್ಕ ಈ ಜೋಕುಲ್ನ ಅಂಗೋಲು ಸರಿ ಉಪ್ಪಂದು ಅಂಡ ಆ ದೇವರು ಈ ಜೋಕುಲಿಗೆ ವಿಶೇಷವೈನ ಸಾಮರ್ಥ್ಯನು ಕೊಡ್ತೇರು. ಈ ಜೋಕುಲೆನು ಡಾಕ್ಟರ್ ಕಾಂತಿ ಹರೀಶ್ ಮೇರ್ನ ಮುತಾಲಿಕೆದ ಈ ವಿಜೇತ ಶಾಲೆಡು ಸ್ವಂತ ಜೋಕುಲೆಕ್ಕ ತೂ ಒಂದು ಬರವು ಕಲ್ಪ ಒಂದುಲೆರು. ಕೆಲವು ಜೋಕುಲ್ನ ಮೂಕುಡು ಸೊರಳೆ ಜಪ್ಪುಂಡು, ನನ್ನ ಕೆಲವು ಜೋಕುಲ್ನ ಬಾಯಿಡು ದೊಲ್ಲೆ ಅರಿವುಂಡು. ನನ್ನ ಕೆಲವರು ಸಾಲದ ಉಲೈಡೆ ಕುಂಟುಡೆ ಪಟ್ಕೆಲ್ನ ಮೈತೋನುವೆರು. ದಯಗ ಪಂಡ ಅವು ಆ ಜೋಕುಲ್ನ ತಪ್ಪತ್ತು. ಅಕಲಿಗೆ ಪ್ರಾಯ ಮಾತ್ರ ಬುಲೆದಿನ ತಂದೆ ಬುದ್ಧಿ ಅತ್ತು. ಅಂಡಲ ವಿಜೇತ ಶಾಲೆಡು ಗುರುಕುಲ್ನ ಕುಲು ಉವ್ವೆ ಉರುಮಲ್ ಪಂದೆ ಆ ಜೋಕುಲ್ನ ಸೊರಳೆ ಬರೆಸೊಂದು ದೊಲ್ಲೆ ಗಟ್ಟಿಯೊಂದು ಪಡ್ಕೆ ನಿಗ್ಗಿಡೋನು ದೆಕ್ಕೊಂದು ಸ್ವಂತ ಜೋಕುಲೆಂದು ಲೆಕ್ಕನೆ ಮೋಕೆಡೆ ತೂವೊಂದುಲೆರು. ಆ ವಿಶೇಷವೈನ ಜೋಕುಲಿಗೆ ಆ ಕಲ್ನನೆ ರೀತಿಡು ಬರವಲ್ನ ಕಲ್ಪ ಒಂದುಲೆರು. ಬರವದ ಒಟ್ಟುಗು ಯಕ್ಷಗಾನದ ಕಿರೀಟದ ಹೊರುತ ಸ್ಮರಣಿಕೆ ತಯಾರು ಮಲ್ಪುನೆಂಚ, ಅಂಚನೆ ಗ್ರೀಟಿಂಗ್ ಕಾರ್ಡ್ ಮಲ್ಪುನೆಂಚ, ಪರ್ಬದ ಬಗ ತಿಪಿಲ ಮಲ್ಪುನಿಯಂಚ ಇಂಚಿತಿನ ಮಾತ ವಿದ್ಯೆನ್ಲ ಅಲ್ಪ ಕಲ್ಪ ಒಂದುಲೆರು. ಐಕ್ ಬೋಡು ಬೋಡಾಪಿನ ತರಬೇತಿನ್ಲ ಕೊರ್ಪ ಒಂದುಲೆರು. ಅಂಡ ಅಂಟು ಪತ್ತವನೆಟ್ಟು ಪಡು ನೂಲು ಸುಂದನೆಟ್ಟು ಪಡು ಕಿರೀಟದ ಸ್ಮರಣಿಕೆ ತಯಾರು ಮಲ್ಪನೆಟ್ಟು ಪಡು. ಈ ಜೋಕುಲು ಕೈಕಾರು ಬುಂಡು ಪೂರ ಸರಿ ಇತ್ತಿನ ಜೋಕುಲಿಡ್ದು ಒವ್ವೇ ರೀತಿಡ್ಲ ಕಮ್ಮಿ ಹತ್ತು ಒಂಜಿ ಪುಂಡಿ ಎಚ್ಚನೆ ಹುಷಾರುಲೆ ಬಲೆ. ಈ ಶಾಲೆದ ವಿಶೇಷಲೇನು ಪೊರ್ಲು ಪೊಲಿಕೆನು ತೂಕ ಮುಲ್ಪದ ಈ ಚಾರುಲಿನ ತಿರಿಯೋನುಗ. ನಮಸ್ತೆ, ನಾನು ಡಾಕ್ಟರ್ ಕಾಂತಿ ಹರೀಶ್. ಶ್ರೀ ಗುರು ರಾಘವೇಂದ್ರ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ ಈ ಒಂಜಿ ಟ್ರಸ್ಟ್ನ ರಿಜಿಸ್ಟರ್ ಮಲ್ತೊಂದು ಆ ಟ್ರಸ್ಟ್ದ ಮೂಲಕ ಜೂನ್ 1, 2016 25 ವರ್ಷದ ಮಿತ್ತದ ಮಾನಸಿಕ ಭಿನ್ನ ಸಾಮರ್ಥ್ಯದ ಜೋಕ್ಲೆಗ್ ವಿಜೇತ ವೃತ್ತಿ ಶಿಕ್ಷಣ ತರಬೇತಿ ಸಂಸ್ಥೆ ಪಂದು ಈ ಒಂಜಿ ಸಂಸ್ಥೆನ ಪ್ರಾರಂಭ ಮಲ್ತೆ ಐತೆ. ಬೊಕ್ಕ ಅಕ್ಟೋಬರ್ 1, 2016 25 ವರ್ಷದ ಉಲೈದ ಮಾನಸಿಕ ಭಿನ್ನ ಸಾಮರ್ಥ್ಯದ ಜೋಕ್ಲೆಗ್ಲ ಒಂಜಿ ಸ್ಪೆಷಲ್ ಸ್ಕೂಲನ್ನು ಪ್ರಾರಂಭ ಮಲ್ತದು. ಇನಿಕ ಅನಗ ಒಂಜಿ ಸಂಸ್ಥೆ ಪ್ರಾರಂಭ ಅದು 3 ವರ್ಷ ಅಂಡ್ ಇತ್ತೆ 70 ಮಾನಸಿಕ ಭಿನ್ನ ಸಾಮರ್ಥ್ಯದ ಜೋಕುಲ್ ನಮ್ಮನ ಸಂಸ್ಥೆಡ್ ತರಬೇತಿನ ಪಡೆಯೊಂದುಲ್ಲೇರು. ಅಗ್ಲೇನು ಸಮಾಜದ ಮುಖ್ಯವಾಹಿನಿಗೆ ಕನವರೆಗೋಸ್ಕರ ಅಗ್ಲಿಗೆ ಬೋಡಪ್ಪಿನಂಚಿನ ಒಂಜಿ ತರಬೇತಿನ ನಮ್ಮ ಸಂಸ್ಥೆದ ಮೂಲಕ ನಮ್ಮ ಕೊರೊಂದುಲ್ಲ. ಅಂಚನೆ 25 ವರ್ಷದ ಮಿತ್ತದ ಜೋಕ್ಲೆಗ್ಲ ಕರಕುಶಲ ವಸ್ತುಗಳ ತಯಾರಿಕೆದ ಒಂಜಿ ತರಬೇತಿನ ಕೂಡ ಕೊರ್ದು ಅಗುಲು ಕೂಡ ಸಮಾಜಡು ಸ್ವತಂತ್ರವಾದ ಜೀವನ ನಡಪನ ರೀತಿಡು ನಮ್ಮ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ.
ಇನ್ನಿಕ್ ನಮ್ಮನ ಸಂಸ್ಥೆಡ್ ಎಲ್ಪ ಜೋಕುಲು ಮಾನಸಿಕ ಭಿನ್ನ ಸಾಮರ್ಥ್ಯದ ಜೋಕುಲು ತರಬೇತಿ ಪಡೆಯೊಂದಿಲ್ಲರು ಅಗ್ಲೆಗ್ ಸಂಪೂರ್ಣವಾದ ಉಚಿತವಾದ ನಮ್ಮ ತರಬೇತಿನ ಕೊರೊಂದಿಲ್ಲ ವಿಕಲಚೇತನರ ಬೊಕ್ಕ ಹಿರಿಯ ನಾಗರಿಕರ ಕಲ್ಯಾಣ ಇಲಾಖೆ ಬೆಂಗಳೂರು ಮುಲ್ತೊಡ್ಡು ಪರ್ಮಿಷನ್ ಆತಂಡು ಪರ್ಮಿಷನ್ ಆದ ಇತ್ತೆ ನವಂಬರ್ಗೆ 2 ವರ್ಷ ಕಂಪ್ಲೀಟ್ ಆಂಡು ಪರ್ಮಿಷನ್ ಆದ 3 ವರ್ಷ ಕಂಪ್ಲೀಟ್ ಆಗಿ ಬೊಕ್ಕ ನಮಕ್ ಸರಕಾರದ ದಂಡಲ ಅನುದಾನ ಬರ್ರೆ ನಮ್ಮ ಪ್ರಯತ್ನ ಮಲ್ಪೊಲಿ ಅವಲ 25 ವರ್ಷದ ಉಲಾಯ್ದ ಜೋಕ್ಲೆಗ್ ಮಾತ್ರ ಅನುದಾನ ತಿಕ್ಕೊಂಡು 3 ವರ್ಷ ಕಂಪ್ಲೀಟ್ ಆಗಿ ಬೊಕ್ಕ ನಲ್ಲ ನಮ್ಮ ನೆಕ್ಸ್ಟ್ ನವಂಬರ್ 2020 ಮುಟ್ಟ ಕಾಪುಡು ಅನುದಾನಗೋಸ್ಕರ ಐತ ದುಂಬು ನಮ್ಮ ಈ ಒಂಜಿ ಸಂಸ್ಥೆನ ದಾದ ಮುನ್ನಡೆಸ ಒಂದುಲ್ಲ ಮಸ್ತ್ ಜನ ಒಂಜಿ ದಾನಿಲ್ನ ಸಹಕಾರ ದೆತ್ತೊಂದು ಈ ಸಂಸ್ಥೆನ ನಡಪ ಒಂದುಲ್ಲ ಮಸ್ತ್ ಜನ ಬತ್ತದು ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅಂಚನೆ ನಲ್ಲ ಮಸ್ತ್ ಜನತ ಸಹಕಾರ ಈ ಸಂಸ್ಥೆಗೊಂಜಿ ಅಗತ್ಯ ಉಂಡು ಗ್ರಾಮೀಣ ಪ್ರದೇಶದ ಜೋಕುಲು ಪೂರ ನಮ್ಮನ ಶಾಲೆಗೆ ಬರೊಂದುಲ್ಲೇರು ನಲ್ಪ ಜೋಕುಲು ರೂರಲ್ ಏರಿಯಾಡ್ದು ನಮ್ಮನ ಸ್ಕೂಲ್ಗೆ ಬತ್ತದು ಆಗ್ಲಿಗೆ ಬರ್ರ ಸ್ಕೂಲ್ಗೆ ಬರ್ರೆ ಆಗ್ಲಿ ಒಂಜಿ ವಾಹನದ ಅವಶ್ಯಕತೆ ಇತ್ತಂಡು ಅಂಚಿನ ಸಂದರ್ಭಡು ಯಾನ್ ಎನ್ನಡ ಇತ್ತನ ಬಂಗಾರನ್ ಪೂರ ಅಡವ್ದಿದ್ದು ಎನ್ನ ಹಸ್ಬೆಂಡ್ ಪುದರ್ಡಿತ್ನ ಒಂಜಿ 5 ಸೆನ್ಸ್ ಜಾಗ ಇಲ್ಲಿ ಕಟ್ಟರೆ ಬಂದಿತ್ತಿನ ಅವೇನ್ ಪೂರ ಮಾರ್ದು ಯಾನ್ 2,40,000 ರೂಪಾಯಿ ಕಾರ್ಪೊರೇಷನ್ ಬ್ಯಾಂಕ್ಗೆ ಡೌನ್ ಪೇಮೆಂಟ್ ಕಟ್ಟಿನಿ 9,44,000 ರೂಪಾಯಿ ಕಾರ್ಪೊರೇಷನ್ ಬ್ಯಾಂಕ್ ಹಿಡಿದು ವೆಹಿಕಲ್ ಲೋನ್ ಮಲ್ತದು ಇನ್ನು ರೂರಲ್ ಏರಿಯಾದ ಗ್ರಾಮೀಣ ಪ್ರದೇಶದ ಜೋಕುಲು ಏರುಲೇರಾಗಲಿ ಪೂರ ಫ್ರೀ ಅದು ಉಚಿತ ವಾಹನ ಸಂಚಾರದ ವ್ಯವಸ್ಥೆಯನ್ನು ಕೂಡ ಮಲ್ದ ನಮಕ್ ಕಾರ್ಪೊರೇಷನ್ ಬ್ಯಾಂಕ್ಗೆ ವೆಹಿಕಲ್ EMI 17,000 ತಿಂಗಳಿಗೆ ಬರೋದುಂಡು ಅಂಚನೆ ಡೀಸೆಲ್ಗಳ ಪ್ರತಿ ತಿಂಗಳಿಗೆ 33,000 ಮುಟ್ಟ ಅವಶ್ಯಕತೆ ಉಂಡು ಬೊಕ್ಕ ನಮ್ಮನಲ್ಪ 13 ಜನ ಸ್ಟಾಫ್ ಕೆಲಸ ಮಲ್ತೊಂದುಲ್ಲೇರು ಅಗ್ಲೆಗ್ಲ ನಮ್ಮ ಗೌರವಧನ ಪಂದ್ ಕೊರೊಂದಿಪ್ಪುನು ಐಕ್ ಪ್ರತಿ ತಿಂಗಳಿಗೆ ನಮಕ್ 72,500 80,000 ಮುಟ್ಟ ಅಗ್ಲೆಗೊಂಜಿ ಸ್ಯಾಲರಿ ಕೊರ್ರ ಬೋಡಾಪುಂಡು ಅಂಚನೆ ಈ ಜೋಕ್ಲೆಗ್ ನಮ್ಮ ಒಂಜಿ ವಸತಿ ನಿಲಯದ ವ್ಯವಸ್ಥೆ ಮಲ್ದ ಐಟ್ ಮಸ್ತ್ ಬಡ ಜೋಕ್ಲೆ ಇಪ್ಪುನಂಚಿತ್ನ 30 ಜೋಕ್ಲೆಡ್ ಐಟ್ಲ ಒಂಜಿ 17 ಜೋಕ್ಲೆಗ್ ನಮ್ಮ ಫ್ರೀ ಅದು ವಸತಿ ನಿಲಯದ ವ್ಯವಸ್ಥೆ ಕೂಡ ಮಲ್ದ ಇಂಚಪ್ಪ ವಿಶ್ವಶೆಟ್ಟಿ ಅಂಬಲ್ಪಾಡಿ ಆರೊಂಜಿ ತಾದಿಡು ಹೆಜ್ಜೆ ಮಾಡಿಡ್ ತಿರ್ಗೊಂದಿತ್ನ ಹುಡುಗನ್ಲ ಕಂತದ್ದು ನಮ್ಮನಲ್ಪ ಅಡ್ಮಿಷನ್ ಮಲ್ದೇರು ಅಂಚನೆ ಬೊಕ್ಕೋರಿ ಹುಡುಗಿಯಲ್ಲಿ ವಿನೋದ್ ಪಂದ್ ಆಯನ್ಲ ಅಂಚನೆ ತಿರ್ಗೊಂದಿತ್ನ ಹುಡುಗನ್ ಬೀದಿಡ್ ತಿರ್ಗೊಂದಿತ್ನ ಜೋಕ್ಲೆನ್ ಕಂತದ್ದು ನಮ್ಮನಲ್ಪ ಅಡ್ಮಿಷನ್ ಮಲ್ದೇರು ಒಲ್ಪಲ ಅಡ್ಮಿಷನ್ ಕೊರ್ಪುಜರ್ ಪನ್ನಾಗ ನಮ್ಮ ನಡೆಗೆ ಕಂತದ್ದು ಆಗ್ಲೇ ಒಂಜಿ ವ್ಯವಸ್ಥೆ ಮಲ್ಪೋಡು ಪಂದ್ ರಿಕ್ವೆಸ್ಟ್ ಮಲ್ಪುನಾಗ ನಮ್ಮ ಅಗ್ಲೆಲ್ಲ ಅಡ್ಮಿಷನ್ ಮಲ್ತೊಂದು ಫ್ರೀ ಆದ ಅಗ್ಲೆಗ್ಲ ವಸತಿ ನಿಲಯದ ವ್ಯವಸ್ಥೆ ಮಲ್ದ ವಸತಿ ನಿಲಯಡ್ 30 ಜೋಕುಲು ಉಲ್ಲೇರ ನೈಟ್ ಆಗ್ಲೆಗ್ಲ ಎನ್ನ ಅಮ್ಮ ಅಲ್ಪನೆ ಉಂತುದು ಎಂಕುಲ್ ಫ್ಯಾಮಿಲಿ ಸಮೇತ ವಸತಿ ನಿಲಯಡೆ ಸ್ಟೇ ಮಲ್ದ ಎಂಕ್ಲೆನ್ ಇಲ್ಲಾಗ ಬೀಗ ಪಾಡ್ದು ಅಂಚ ಅಮ್ಮ ಅಲ್ಪ ಅಡಿಗೆ ಪೂರ ಮಲ್ತು ಪಾಡೊಂದುಲ್ಲೇರು ಜೋಕ್ಲೆಗ್ ಪೂರ ಇತ್ತೆ ಒಂಜಿ ಬೇತೆ ಒಂಜಿ ಸ್ಟಾಫ್ನ ಎಕ್ಸ್ಟ್ರಾ ದೇತೊಂದ ನಮಕ್ ಮಸ್ತ್ ಸ್ಟಾಫ್ ನಿಜವಾದ ಸ್ಟಾಫ್ದ ಅವಶ್ಯಕತೆ ಉಂಡು ಅಂಡ ಆತ ಸ್ಟಾಫ್ ದಿಯರ ಪೋಂಡು ಆಗ್ಲೆಗ್ ಬೋಡಪ್ಪನಂಚಿನ ಸ್ಯಾಲ್ರಿ ಕೊರ ನಮಗೆ ಮಸ್ತ್ ಭಂಗ ಉಂಡಿತ್ತೆ ಅದಕ್ಕೋಸ್ಕರ ನಮ್ಮ ಸಮಾಜದ ಜನಕ್ಲೆನ ಸಹಕಾರನು ನಲ್ಲ ಮಸ್ತ್ ಯಾಚಿಸವ ಬೊಕ್ಕ ನಮ್ಮ ಇತ್ತೆ ಏನ ವರ್ಕ್ ಮಲ್ತೊಂದುಲ್ಲ ಅವು ಬಿಲ್ಡಿಂಗ್ ಕೂಡ ಬಾಡಿಗೆದ ಇಪ್ಪು ನಾವು ಹಾಸ್ಟೆಲ್ ಕಟ್ಟಡಲ ಬಾಡಿಗೆದನೆ ಅಂಚನೆ ಸ್ಕೂಲ್ದ ಕಟ್ಟಡಲ ಬಾಡಿಗೆದನೆ ತಿಂಗಳಿಗೂ 2,500 ಕಟ್ಟಡದ ಬಾಡಿಗೆಗೆ ಬಂದು ಪೋಪುಂಡು ಅಂಚನೆ ಜೋಕ್ಲೆನ ಊಟೋಪಚಾರದ ವ್ಯವಸ್ಥೆಗೆ ಪ್ರತಿ ತಿಂಗಳಿಗೂ 30,000 ಒಂಜಿ ಅವಶ್ಯಕತೆ ಉಂಡು ಬೊಕ್ಕ ನಮ್ಮ ಜೋಕುಲು ಇತ್ನಿಟ್ಟನೆ 3 ವರ್ಷ ಅಂಡು ಶಾಲೆ ಪ್ರಾರಂಭವಾದ 3 ವರ್ಷ ಉಳ್ಳ ನ್ಯಾಷನಲ್ ಲೆವೆಲ್ ಮುಟ್ಟ ನಮ್ಮನ್ನ ಜೋಕುಲು ಪಾರ್ಟಿಸಿಪೇಟ್ ಮಲ್ದೇರು ಸ್ಪೆಷಲ್ ಒಲಿಂಪಿಕ್ಸ್ ಭಾರತ್ ಕರ್ನಾಟಕ ವತ್ತಿಡ್ದು ಲಾಸ್ಟ್ ಟೈಮ್ ನಡೆದ ನಂಚಿತ್ನ ಒಂಜಿ ಒಂದೆಟ್ಟು ಫ್ಲೋರ್ ನ್ಯಾಷನಲ್ ಲೆವೆಲ್ ಫ್ಲೋರ್ ಹಾಕಿಡು 3 ಜೋಕುಲು ಸೆಲೆಕ್ಷನ್ ಆತೇರು ಚಿರಂಜನ್ ಭಾಗ್ಯಶ್ರೀ ಬೊಕ್ಕ ಪ್ರೀತಿ ಪನ್ಪಿನ ಜೋಕುಲು ಐಟ್ ಚಿರಂಜನ್ ಪನ್ಪುನ ವಿದ್ಯಾರ್ಥಿ ಆಯೆ ನ್ಯಾಷನಲ್ ಲೆವೆಲ್ ಫ್ಲೋರ್ ಹಾಕಿಡು ಒಟ್ಟು ಪಂಜಾಬ್ನ ಪಾಟ್ಯಾಲಡ್ ನಡೆತುಂಡು ಆ ಒಂಜಿ ಟೀಮ್ ಗೇಮ್ ಒಟ್ಟು 21 ಸ್ಟೇಟ್ದ ಟೀಮ್ ಪಾರ್ಟಿಸಿಪೇಟ್ ಮಲ್ತಿತ್ತಂಡು ಐಟ್ ಕರ್ನಾಟಕ ಟೀಮ್ ಹಿಡ್ದ 2nd ಪ್ಲೇಸ್ ಬೈದೆ ಅಂಚನೆ ಭಾಗ್ಯಶ್ರೀ ಪನ್ಪುನ ವಿದ್ಯಾರ್ಥಿಲ ಅಂಚನೆ ಅಲ್ಲಿ ನ್ಯಾಷನಲ್ ಲೆವೆಲ್ ವಾಲಿಬಾಲ್ ಪ್ಲೇಯರ್ ಅಂಚನೆ ಕೂಡ ನ್ಯಾಷನಲ್ ಲೆವೆಲ್ ಫ್ಲೋರ್ ಬಾಲ್ಗಲ್ ಹರಿದ್ವಾರಗು ಆಯ್ಕೆ ಆತಲು ಬೊಕೊರ್ತಿ ಪ್ರೀತಿ ಪನ್ಪುನ ಪೊಣ್ಣುಲ್ಲಲು ಅಲ್ಲ ಅಂಚನೆ ಅಲ್ಲ ಪೊಪ್ಪ ಬೇತೆ ಮದ್ಮೆ ಆತೇರು ಅಲ್ಲಿ ಏರ್ಲ ಆಗ್ಲಿಗೆ ಏರ್ಲ ನೆಕ್ಸ್ಟ್ ಫ್ಯೂಚರ್ಗೆ ಆಗ್ಲೇನು ತೂವನಗಳು ಏರ್ಲ ಇಜ್ಜೇರು ಅಲ್ಲಿ ಅಮ್ಮ ತೀರ್ದು ಬೋತೇರು ಅಂಚ ಅಲ್ಲಿ ಅಜ್ಜಿ ಏನಾಡ ರಿಕ್ವೆಸ್ಟ್ ಮಲ್ತಿಗಿನ ಅಲ್ಲೆಲ್ಲ ಹಾಸ್ಟೆಲ್ ನಮ್ಮದಿ ಒಂದು ಫ್ರೀ ಎಜುಕೇಷನ್ ಅಲ್ಲೇ ಕೊರೊಂದಿಲ್ಲ ಅಲ್ಲಿತ್ತೆ ನ್ಯಾಷನಲ್ ಲೆವೆಲ್ ಫ್ಲೋರ್
ಹಾಕಿಡ್ ಒಂಜೋಕ್ಲೆನ ವಿಭಾಗೋಡ ಅಲ್ಲಿ ಕೇರಳಡು ಒರ್ಂಬ ರಾಜ್ಯದ ಟೀಮ್ ಪಾರ್ಟಿಸಿಪೇಟ್ ಮಲ್ತಿತ್ತುಂಡು ಐಟ್ ಕರ್ನಾಟಕ ಸ್ಟೇಟ್ ಟೀಮ್ಡ್ ಸೆಕೆಂಡ್ ಪ್ಲೇಸ್ ಬೈದುಂಡು ಅಂಚನೆ ಅಲ್ಲಿ ಸ್ಟೇಟ್ ಲೆವೆಲ್ ಹ್ಯಾಂಡ್ಬಾಲ್ ಪ್ಲೇಯರ್ಲ ಬೊಕೋರಿ ಆರಿಫ್ ಪನ್ಪುನ ವಿದ್ಯಾರ್ಥಿ ಉಲ್ಲೆ ಆಯಲ ನ್ಯಾಷನಲ್ ಲೆವೆಲ್ ಬಾಚಿ ಟೀಮ್ ಗೇಮ್ ಪ್ಲೇಯರ್ ಅವತ್ತಂದೆ ನಮ್ಮನ ಜೋಕುಲು ಈ ವರ್ಷಲ 2 ಜೋಕುಲು SLC ಎಕ್ಸಾಮ್ ಬರೀತೇರು ಲಾಸ್ಟ್ ಇಯರ್ಲ ಒಂಜಿ ಹುಡುಗಿ SLC ಎಕ್ಸಾಮ್ ಬರೀತೆ 5 ಸಬ್ಜೆಕ್ಟ್ ಪಾಸ್ ಆದಿತ್ತೆ ಶಿವಾನಂದೆ ಪನ್ಪುನಯೆ ಅಂಚ ಈ ವರ್ಷಲ 2 ಜೋಕುಲು ಪಾರ್ಟಿಸಿಪೇಟ್ ಎಕ್ಸಾಮ್ ಬರೀತೇರು. ನಗುತ್ತಾ ನಗುತ್ತಾ ಬಾಳು ನೀನು 100 ವರ್ಷ ಎಂದು ಹೀಗೆ ಇರಲಿ ಹರುಷ ಹರುಷ ಬಾಳಿನ ದೀಪ ನಿನ್ನ ನಗು ದೇವರ ರೂಪ ನೀನೆ ಮಗು ನಗುತ್ತಾ ನಗುತ್ತಾ ಬಾಳು ನೀನು 100 ವರ್ಷ. ಮಂಗಳೂರು ಮಂಗಳ ಸ್ಟೇಡಿಯಂ ನಡತ್ನಂಚಿತ್ನ ಒಂಜಿ ಕ್ರೀಡಾಕೂಟೋಡು ಮಾರ್ಚ್ ಫಾಸ್ಟ್ ಸ್ಟೇಟ್ ಲೆವೆಲ್ದ 22 ಸ್ಪೆಷಲ್ ಸ್ಕೂಲ್ ಟೀಮ್ ಪಾರ್ಟಿಸಿಪೇಟ್ ಮಲ್ತಿತ್ತುಂಡು ಐಟ್ 22 ಸ್ಪೆಷಲ್ ಸ್ಕೂಲೋಡು ನಮ್ಮನ್ನ ವಿಜೇತ ಸ್ಕೂಲ್ ಮಾರ್ಚ್ ಫಸ್ಟ್ ಪ್ಲೇಸ್ ದತ್ತೊಂಬ ಇದ್ದೇರು ಅವತ್ತಂದು ಇತ್ತೆ ಸ್ಕೂಲ್ ಸ್ಟಾರ್ಟ್ ಆದ 3 ವರ್ಷ ಅನ್ಪಂಡೆ 3 ವರ್ಷಡ್ಲ ನಮ್ಮನ್ನ ವಿಜೇತ ಸ್ಕೂಲ್ದ ಜೋಕುಲು ಈ ಒಂಜಿ ಮಾರ್ಚ್ ಫಸ್ಟ್ ಪ್ಲೇಸ್ ದತ್ತೊಂದು ಬರೋಂದುಲ್ಲೇರು ನಮ್ಮಲ್ಪ ಫಿಸಿಕಲ್ ಎಜುಕೇಷನ್ ಟೀಚರ್ ಉಲ್ಲೇರು ಉಮಾಶಂಕರ್ ಪಂದು ಬೊಕ್ಕ ಬೇತೆಲ್ಲ ಮಾತ ಸ್ಟಾಫ್ ಉಲ್ಲೇರು ಮಾತೆರ್ನಲ ಒಂಜಿ ನಿಸ್ವಾರ್ಥ ಸೇವಾ ಮನೋಭಾವ ನೀಡದಾಸ್ರ ಅಗ್ಲಿನ ಒಂಜಿ ಎಡ್ಡೆ ರೀತಿದ ತರಬೇತಿ ಇಡದಾಸ್ರ ಈ ಜೋಕುಲು ಈತೊಂಜಿ ಇಂಪ್ರೂವ್ಮೆಂಟ್ ಅವರ ಸಾಧ್ಯ ಉಂಡು ಅವೇ ನಾನು ಈ ಒಂದೆರಡು ದುಂಬು ಬೇತೆ ಸ್ಕೂಲ್ ವರ್ಕ್ ಮಲ್ತೊಂದಿದ್ದೆ ಆತಿ ಪುನಾಗ ಅಲ್ಪ 25 ವರ್ಷದ ಮಿತ್ತದ ಜೋಕ್ಲೆಗ್ ಗೌರ್ಮೆಂಟ್ ಗ್ರ್ಯಾಂಟ್ ಸ್ಟಾಪ್ ಮಲ್ತನ್ ಪಂದು ಎಡ್ಮ ಜೋಕ್ಲೆನ ಇಲ್ಲ ಕಡಬುಡಿಯರು ಅದಾಗ ನಮ್ಮನಲ್ಪ ಅವ್ರು ಶಿವಾನಂದೆ ಪಂದು ವಿದ್ಯಾರ್ಥಿ ಇತ್ತೆ ಆಯನ್ನ ಕಾರ್ ಪತ್ತದ ಬುಲ್ತೆ ಟೀಚರ್ ಹೆಂಗೆ ಶಾಲೆ ಬರೋ ಅವಕಾಶ ಮಲ್ತುಕೊರ್ಲೆ ಎಂಕ್ ಏನು ಬುತ್ತಿಗನಪ್ಪೆ ಎಂಕ್ ಉಣಸ್ ಪಾಡುಡ್ಚಿ ದಯದಿದ್ದು ಟೀಚರ್ ಏನು ಶಾಲೆ ಬರ್ಪೆ ಬಂದ ಐ 13 ವರ್ಷ ಸ್ಕೂಲಿಗೆ ಬೈದೆ ಒಂಜಿ ದಿನಲ್ಲ ಐ ರಜೆ ಮಲ್ತಿದ್ದೆ ಐ ಒಂಜಿ ಮಸ್ತ್ ಈ ಜೋಕ್ಲೆಗ್ ನಿಜವಾದ ಬೊಕೊಡ್ತಿ ನನ್ನೊರ್ತಿ ಪಣ್ಣುಲ್ಲೋಲ್ ಕವಿತಾ ಪಂದು ಅಲ್ಲ ಅಂಚನೆ ಅಲ್ಲ ಅಮ್ಮ ಇಜ್ಜರು ಪಪ್ಪ ಅಂಗಡಿ ಉಂಡು ಆರು ಕಾಂಡೆ ಅಲ್ಲೇನೆ ಇಲ್ಲದುಲೆ ಪಾಡ್ದು 2 ಬೈಯಾಗ ಬರ್ಪುಂಡು ಈ ಜೋಕ್ಲೆಗ್ ಇಲ್ಲದುಲ ಇತ್ತಿರಂದಂಡ ಆಗ್ಲೆಗ್ ಏರ್ನೊಟ್ಟಿಗ್ಲ ಬೇರೆಯವರ ಇಪ್ಪುಜಿ ಅಗಳು ಒಂಥರ ದುಂಬೆ ಮಾನಸಿಕವಾದಾಗಲು ತುಂಬ ದುರ್ಬಲರಿಪ್ಪೇರು ಬೊಕ್ಕಲಾಗಲು ಮಸ್ತ್ ಡಲ್ ಆಪೇರು ಅಲ್ಲಿ ಪನ್ಪೋಲು ಅಲ್ಲಿ ಒಂಜಿ ಪೇಪರ್ದ ಕಟ್ಟಿಂಗ್ ದೇವರನ ಫೋಟೋ ಪಾತೊಂದಿತ್ತು ಅಲ್ಲಿಗೆ 25 ವರ್ಷ ಆಂಡು ಬಂದು ಅಲ್ಲೆಲ್ಲ ಒಂಜಿ ಸ್ಕೂಲ್ ಹೊಡೆದು ಬಿದೆ ಪಾಡ್ದಿತ್ತೇರು 25 ವರ್ಷ ಆಂಡು ಬಂದು ಅಲ್ಲೆಲ್ಲ ಒಂಜಿ ಸ್ಕೂಲ್ ಹೊಡೆದು ಕಡಬಿಡ್ದಿತ್ತೇರು ಇಲ್ಲಾಗ ಆ ಟೈಮ್ ಉಡಾಲ್ ದಿನಾಲ ಆ ದೇವರನ ಫೋಟೋತ್ತ ಪೇಪರ್ ಇಡ್ಬೈದ್ನ ದೇವರನ ಫೋಟೋ ಕಟ್ಟಿಂಗ್ ಪತ್ತೊಂದು ದೇವರೇ ಎಂಕ್ ಶಾಲೆಗೆ ಪೋರ ಅವಕಾಶ ಮಲ್ತ್ಕೊರ್ಲೆ ಎಂಕ್ ಶಾಲೆ ಬೋರ್ಡು ಬಂದು ದಿನಾಲ ಪ್ರಾರ್ಥನೆ ಮಲ್ತೊಂದಿತ್ತು ಅಲ್ಲಿಗೆ ಒಂಚ ಈ ಶಾಲೆ ಪ್ರಾರಂಭ ಹಾಕಿನ ಅಲ್ಲ ಪಪ್ಪಲ ಕಂತದ ಮೂಲಕ ಅಡ್ಮಿಷನ್ ಮಲ್ತೇರು ಅಲ್ಲದಾಗ ಫಸ್ಟ್ ಬತ್ನದಾಗ ಏನು ಪನ್ಪೋಲು ನೀವು ಯಾಕೆ ನಾನು ಈ ದೇವರ ಹತ್ರ ದಿನಾ ಪ್ರಾರ್ಥನೆ ಮಾಡ್ತಾ ಇದ್ದೆ ಅದಕ್ಕೆ ನೀವು ಶಾಲೆ ಸ್ಟಾರ್ಟ್ ಮಾಡಿದ್ದು ಬಂದು ಹೆಂಗೆ ಪನ್ಪೋಲ ನಾನು ಖಂಡಿತ ಆ ಶಿವಾನಂದೆ ಬಂದು ಮಸ್ತೇನಡ ರಿಕ್ವೆಸ್ಟ್ ಮಲ್ತೆ ಕಾರ್ ಬತ್ತು ಬುಲ್ತೆ ಈ ಜೋಕ್ಲಿಗೆ ಅಂಚಂಡ ಏರ್ಲ ತುಯ್ಜರಂದ ಅಂಡ ನಮ್ಮಂಡಲ್ ಅಗ್ಲಿಗೆ ಒಂದು ದಾದಂಡಲ್ ದಾದಿ ಮಲ್ತು ಕೊರೋಡು ಬಂದು ಎನ್ನದು ಯೋಚನೆ ಮಲ್ತಿದ್ದು ಮಲ್ತನ 1,80,000 ರೂಪಾಯಿ ಎಕ್ಸ್ಪೆನ್ಸಸ್ ಉಂಟು ಟೋಟಲ್ 1,80,000 ರೂಪಾಯಿ ಎಕ್ಸ್ಪೆನ್ಸಸ್ ದಾಲ ಬರೋಂದಿಜ್ಜಿ ಅವೇ ಡೋನರ್ಸ್ಡ ಕಲೆಕ್ಷನ್ ಮಲ್ತೊಂದೇ ಇಲ್ಲ ಇದ ಮುಟ ಅದನ್ನು ಕೆಲವು ಜನ ಬತ್ತು ಸಪೋರ್ಟ್ ಮಲ್ತೊಂದಿಲ್ಲ ಫಸ್ಟ್ ಇಯರ್ ಏನಪನ್ನೈತೆ ಗೋಲ್ಡ್ ಅಡೋದಿತ್ತೆ ಆಯ್ತು ಬೊಕ್ಕ ಏನು ಹಸ್ಬೆಂಡ್ನ ಪುದಾಡಿತ್ನ ಜಾಗ ಸೇಲ್ ಮಲ್ದೆ ನಾನೊಂದು ಇಲ್ಲಿತ್ತು ನಾವೇನು ಮಾರ್ದಂಡಲ್ಲಿ ಮಲ್ಪನ್ ಬಂದೇ ಪಿದಾಡ್ದಿತ್ತು 25 ಲಕ್ಷ ಅಂದು ಇತ್ತೆ ನನ್ನ ಇತ್ತೆ ನೆಕ್ಸ್ಟಿಗೆ 3 ವರ್ಷ ಆಯ್ಬೇಕು ನಮ್ಮ ಗೌರ್ಮೆಂಟ್ದ ಗ್ರ್ಯಾಂಟಿಗೆ ದಾದಾಂಡಲ್ಲ ಪ್ರಯತ್ನ ಬರೋಡು 25 ವರ್ಷದ ಉಲೈದ ಜೋಕ್ಲೆಗೆ ತಿಕ್ಕೊಂಡು 25 ವರ್ಷದ ಮಿತ್ತದ ಜೋಕ್ಲೆಗೆ ಏಪೋಗ್ಲ ಗ್ರ್ಯಾಂಟ್ ತಿಕ್ಕುಸಿ ನವೀನ ಸ್ಪರ್ಶ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನವೀನ ಸ್ಪರ್ಶ
ಆಹಾ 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 ಏನಾಗಲಿ ಮುಂದೆ ಸಾಗುನಿ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ ಓ ನನ್ನಾಣೆ ನನ್ನ ಮಾತು ಸುಳ್ಳಲ್ಲ ಓ ನನ್ನಾಣೆ ನನ್ನ ಮಾತು ಸುಳ್ಳಲ್ಲ ಏನಾಗಲಿ ಮುಂದೆ ಸಾಗುನಿ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ ಓ ಏನಾಗಲಿ ಮುಂದೆ ಸಾಗುನಿ ಬಯಸಿದ್ದಿಲ್ಲ ಸಿಗದು ಬಾಳಲಿ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ ಓ ನನ್ನಾಣೆ ನನ್ನ ಮಾತು ಸುಳ್ಳಲ್ಲ ಓ ನನ್ನಾಣೆ ನನ್ನ ಮಾತು ಸುಳ್ಳಲ್ಲ. ನಿಜವಾದ ಮಾತು ಏನು ಅಮ್ಮಲ್ಲ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಹೆಂಗೆ ಒಂಜಿ ಇನ್ನ ಎಲ್ಲೇ ಉದಾಹರಣೆ ಪನ್ನೋಡು ಪನ್ನಾಗ ಅವೇ ಹಾಸ್ಟೆಲ್ ಮಲ್ಪುಗ ಪಂದು ಪ್ಲ್ಯಾನ್ ಮಲ್ತಿತ್ತ ಒಂಜಿ ಸ್ಟಾಫನ್ ಪಾತೇರಿಯ ಸ್ಟಾಫನ್ ಪಾತಿರ್ನಾಗ ಒಂಜಿ 15 ದಿನ ದುಂಬೆ ಯಾರೇನು ಪೂರ ಪಾತಿರ್ದು ಫಿಕ್ಸ್ ಮಲ್ತಿದ್ದಿತ್ತ ಅವ್ರು ಬರ್ಪೇರು ಬಂದಾಡ 4 ಜೋಕುಲು ಫಸ್ಟಿಗೆ ಅಡ್ಮಿಷನ್ ಆದಿತ್ತು ಹಾಸ್ಟೆಲಿಗೆ ಅದು ಬರ್ತನಾಗ ಹಾಸ್ಟೆಲ್ ಸ್ಟಾರ್ಟ್ ಅವಡಂತ ದುಮ್ ನಾನೇ ಯಾರು ಬರ್ಪುಜಿ ಬಂಡೇರು ಅವ್ರು ಲೇಡಿ ನಮ್ಮ ಏರಿಯನ್ ಅಪಾಯಿಂಟ್ಮೆಂಟ್ ಮಲ್ದ ಅವ್ರು ಬರ್ಪುಜಿ ಬಂಡೇರು ಬೇತೆ ಕಾರಣಗೋಸ್ಕರ ಅಪ್ಪಾಗ ಎಂಕ್ಲ ದಾದ ಮಲ್ಪೊಡು ಗೊತ್ತಾಯ್ಜಿ ಸಡನ್ ನಮ್ಮ ಡಿಸಿಷನ್ ಮಲ್ತಾ ನಮ್ಮ ಪೂರ ಬ್ಯಾಗ್ ಪೂರ ಪ್ಯಾಕ್ ಮಲ್ತಿದ್ದು ನಮ್ಮನೆ ಪೋದು ಹಾಸ್ಟೆಲ್ಡು ಕುಲ್ಲುಗ ಬಂದೆ ನಮ್ಮಡ ಪಂಡೆ ಅನ್ನು ನಮ್ಮನೆ ಪೋದು ಕುಲ್ಲೋಡು ಹಾಸ್ಟೆಲ್ಡು ಇಜಿಂದಾಂಡ ನಮಗಿಂತ ಸ್ಟಾಫ್ ತಿಕ್ಕೊಂದಿಜ್ಜಿ ಅಲ್ಪ ಅಡ್ಜಸ್ಟ್ ಆವಡು ಅಲ್ಪ ಪೂರ ಸೆಟ್ ಆವಡು ಕುಲ್ಲೋಡು ನಮ್ಮನೆ ಪೋದು ಪನ್ನೇಕ್ ನಮ್ಮ ಕೂಡಲೇ ದಾಲ ಪಂತಜರು ಎಸ್ ಪಂದು ಹಾರ್ಲ ಎಂಕ್ಲ ನೊಟ್ಟು ಪೂರ ಪ್ಯಾಕ್ ಮಲ್ತಿದ್ದು ಬಿದಾಡ್ದೇರು ಕೆಲವು ಸರ್ತಿ ಈ ಜೋಕುಲು ನಮ್ಮನ ಬಗ್ಗೆ ಪ್ರೀತಿ ಜಪವತ್ತೆ ಅದಾಗ ನಮಕ್ ಮನಸ್ಸು ದಿಂಜಿದ್ ಬರ್ಕೊಂಡು ಈ ಜೋಕ್ಲೆನ ದೆತ ಮಿತ್ತದ ಆಲ ಇಜ್ಜಿ ಬಂದು ನಮ್ಮ ದೇವರನ ಬೇಲೆ ಮಲ್ತೊಂದುಲ್ಲ ಬಂದು ನಮಕ್ ಸಾರ್ಥಕತೆ ಅನ್ನಿಸೋಂಡು ಅಂಡ ಕೆಲವು ಸರ್ತಿ ಮಸ್ತ್ ಒಂಜಿ ರಿಸ್ಕ್ ಇಪ್ಪುಂಡು ತುಲೆ ಮುರಾಣಿ ಒಂಜಿ ಪೊಣ್ಣು ಅಂಚೆ ಸಡನ್ನ ಟಾಯ್ಲೆಟ್ ಪೋಯ್ನಲ್ಲಿ ಬೂರಿಯಲ್ಲು ಅಲ್ಲಿಗೆ ಮಂಡೆಗೆ ಪೂರ ತಾಗಂಡು ರಾತ್ರಿ ಹಾಸ್ಪಿಟಲ್ ತುಂಬೋಯ 15 ಗಂಟೆಗೆ ಸ್ಟಿಚ್ ಪಾಡ್ಪಾಯ ಅಲ್ಪ ಡಾಕ್ಟ್ರ್ ಬರ್ಪಿಜರು ಇಂಚಿತ ಪೂರ ಮಸ್ತ್ ಪ್ರಾಬ್ಲಮ್ಸ್ ಇಪ್ಪುಂಡು ಏನಾಲ ರಿಸ್ಕ್ ಅಂಡ ಪಂದು ಮಸ್ತ್ ಟೆನ್ಷನ್ ಲಾವುಂಡು ಕೆಲವು ಸರ್ತಿ ಐಕೋಸ್ಕರ ಎಂಕುಲು ಕೆಲವು ಸರ್ತಿ ಜೊತ್ತುಂಡಲ್ಲ ಎಂಕ್ಲಿಗೆ ಏನೋ ಒಂಜಿ ಚೂರು ಸೌಂಡ್ ಆಡಲ್ಲಿ ನಿದ್ರೆ ಬರ್ಪುಜಿ ಪಟ್ಟ ಎಚ್ಚರ ಉಂಡು ಎಂಕ್ಲಿತ್ತೆ ಅವೇ ಬೀಗ ಪಾಡ್ದು ಮುಲ್ಪನೆ ಇತ್ತನೇಕು ಒಂತೆ ಅಂಡಲ್ಲ ಓಕೆ ಇದನ್ನ ಎಂಕ್ಲು ಇಲ್ಲಡಿಪ್ಪುನು ಅಂಡ ನಲ್ಲ ಮುಲ್ಪ ಜಾಸ್ತಿ ರಿಸ್ಕ್ ಉಂಡತೆ ಮುಲ್ತ ಬಗ್ಗೆನೇ ಯೋಚನೆ ಬರೋಂದಿಪ್ಪುಂಡು ಅಂಚ ಏರ್ನ ಒಂಜಿ ಚೂರು ಫೋನ್ ಬತ್ತಂಡಲ್ಲ ಎಂಕ್ಲು ಒಂಚು ವೇಳೆ ಪಿದೇ ಪೋದಿತ್ತಂಡಲ್ಲ ಹಾಸ್ಟೆಲ್ ಹಿಡ್ದು ಫೋನ್ ಬತ್ತಂಡ ಆತ ಟೆನ್ಷನ್ ಆಗ್ಬಿಡು ಎಂಕ್ಲಿಗೆ. ನಮಕಿತ್ತೆ ಒಂದು ಶಾಲೆಗೆ ಸ್ವಂತ ಬಿಲ್ಡಿಂಗ್ ಇಜ್ಜಿ ಸ್ವಂತ ಜಾಗ ಬಿಲ್ಡಿಂಗ್ ಜಾಗಗೊಂಜಿ ಡೋನರ್ ದುಂಬು ಬೈದೇರು ಮಂಚ ಒಂಜಿ ಮುಲ್ಪನೆ ಕೈತಲ್ಡು ಒಂಜಿ ಜಾಗ ತೂವೊಂದುಲ್ಲ ನಾನು ನೆಕ್ಸ್ಟಿಗೆ ಫ್ಯೂಚರ್ಗೆ ಒಂಜಿ ಸ್ವಂತ ಕಟ್ಟಡ ಆವಡು ಈ ಜೋಕ್ಲಿಗೆ ಹಾಸ್ಟೆಲ್ಗೆ ಬೊಕ್ಕ ಸ್ಕೂಲು ಬೋರ್ಡಾಪಿನ ಅಂಚಿತ್ನ ಬೊಕ್ಕ ಒಂಜಿ ಅವೇ ಈ ಜೋಕ್ಲಿಗೆ ಹೆಚ್ಚ ಆಯಸ್ಸು ಇಜ್ಜಿ ಪನ್ಪೇರು ಅಂಡ ಕೆಲವು ಉಲ್ಲೇರು 40 ವರ್ಷ ಮುಟ್ಟದ 50 ವರ್ಷ ಮುಟ್ಟದ ಉಲ್ಲೇರು ನಮ್ಮ ನಲ್ಪನೆ 40 ವರ್ಷ ಮುಟ್ಟದ ಜೋಕ್ಲು ಉಲ್ಲೇರು ನಮ್ಮ ಸ್ಕೂಲುಡು ಮಸ್ತ್ ಒಂಜಿ ಪೇರೆಂಟ್ಸ್ ಉಲ್ಲೇರು ಒಂಜಿ ಕೆಲವು ಜೋಕ್ಲೆನ ಪೇರೆಂಟ್ಸ್ ಎಂಕ್ಲೆನ ನಂತರ ಈ ಜೋಕ್ಲಿನ ಏರ್ತು ಅನ್ನು ಆಗ್ಲೇ ಒಂಜಿ ತಾದಿ ಮಂತ್ ಕೊರ್ಲೆ ಮೇಡಮ್ ಬಂದು ಮಸ್ತ್ ರಿಕ್ವೆಸ್ಟ್ ಮಂತಂದುಲ್ಲೇರು ಅಂಚ ಈ ಜೋಕ್ಲೆಗೋಸ್ಕರನೇ ನಮ್ಮ ಬೇತೆ ಒಂದೆಕ್ಲಜ್ಜಿ ಮಾನಸಿಕ ಭಿನ್ನ ಸಾಮರ್ಥ್ಯದ ಜೋಕ್ಲು ಏರುಲ್ಲೇರು ಆಗ್ಲೇ ಲೈಫ್ ಲಾಂಗ್ ತೂ ಅನ್ನೋ ಚಿತ್ನಲ್ಲಿ ಒಂಜಿ ಆಶ್ರಮ ಮಲ್ಪೋಡು ಬಂದು ಒಂಜಿ ಯೋಜನೆ ಉಂಟು. ಖಂಡಿತ ಕೊರೊಂದುಲ್ಲೇರು ಜನಕ್ಕೂ ಸಹಕಾರ ನಮ್ಮ ಪ್ರಾಮಾಣಿಕವಾದ ವರ್ಕ್ ಮಲ್ತೊಂದುಲ್ಲ ಪನ್ನಾಗ ಮಸ್ತ್ ಜನ ಐಕ್ ಸಪೋರ್ಟ್ ಮಲ್ಪರ ದುಂಬ್ ಬರ್ಪೇರು ದಯ ಪನ್ನಾಗ ಐಕ್ ನಮ್ಮನ ಸ್ಕೂಲೇ ಸಾಕ್ಷಿ ಪಂಡೆ ಫಸ್ಟ್ 2 ಜನಕ್ಕೆ ನಮ್ಮನ ಸ್ಕೂಲ್ದ ಬಗ್ಗೆ ಎಲ್ಲ ಪಬ್ಲಿಸಿಟಿ ಇತ್ತಿಜಿ ಅಂಚಾದ್ಲ ಇಪ್ಪರ ಯಾವು ಆ್ಯಂಡ್ 2ನೇ ವರ್ಷ ಬೊಕ್ಕ 3ನೇ ವರ್ಷೋಡು ನಮಗಿತ್ತೆ ಮಂತ್ಲಿ 1,80,000 ದಾದ ಬೋರ್ಡು ಅವು ಕಲೆಕ್ಷನ್ ಆವಂದು ಪಬ್ಲಿಕ್ ಹಿಡ್ದು ಅಂದ್ ಎಂಕ್ಲಿಗೆ ಹಾಸ್ಟೆಲ್ಗೆ ಮಸ್ತ್ ಅಡ್ಮಿಷನ್ ನಲ್ಲಕ್ಕೆ ಏನೊಂದುಲ್ಲೇರು ಎಂಕ್ಲೆ ಇತ್ತೆ ಯಾವ ಬಂದುಲ್ಲ ಪನ್ನಾಗ ಏತ್ ನಮ್ಮನ ಕೆಪಾಸಿಟಿ ಉಂಡು ಆತಿತ್ತು ಮಲ್ಪೊಡು ಬಂದು ನೆಕ್ಸ್ಟ್ ಗೌರ್ಮೆಂಟ್ದ ಗ್ರ್ಯಾಂಟ್ಲ ಪೂರ ಬತ್ತಂಡ ಓನ್ ಬಿಲ್ಡಿಂಗ್ ಆಂಡ ಒಂದು ಜಾಸ್ತಿ ಜೋಕ್ಲೇನು ತೂವ ನೋಡು ಪನ್ಪುನ ಒಂದು ಜಾಸ್ತಿ ಉಂಡು ಒಂಜಿ ಯಶಸ್ ತುಯಿನ ಆಣನ ಪಿರೋಡು ಪೊಣ್ಣು ಇತ್ತೆ ಜನ ತಿರುಗಾದಿಕ್ಕೆ ನೋಡ ಪೊಣ್ಣನ ಪಿರೋಡು ಆಣ ಖಂಡಿತ
ಎನ್ನ ಯಜಮಾನರು ಮಸ್ತ್ ಸಹಕಾರ ಮಲ್ದೇರು. ಏನು ಮದ್ಮೆ ನಡೆದಿಂಚಿಲ್ಲ, ಯಾನ್ ತುಲೆ ಸರ್ವಿಸ್ ಮಲ್ತೊಂದು ಇಪ್ಪುನಾಗನೇ ಯಾನ್ BA ಮಲ್ತೆ. 1 ವರ್ಷದ ಬಾಲೆನ್ ಬತ್ತೊಂದು BA ಮಲ್ತೆ ಕರೆಸ್ಪಾಂಡೆನ್ಸ್ ಆಯ್ತು. ಬೊಕ್ಕ ಸ್ಪೆಷಲ್ B.Ed ಮಲ್ತೆ. ಸ್ಪೆಷಲ್ B.Ed ಮಲ್ಪುನಾಗಲ್ಲ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೇರು. ಯಾನು ಸ್ಟೇಟಿಗೆ 10th ರ್ಯಾಂಕ್ಲ ಬೈದನೆ ಎಂಕ್ B.Ed. ಯಾನು ಒಂದೇ ಫೀಲ್ಡ್ಗೋಸ್ಕರ ಈ ಎಜುಕೇಷನ್ ಬೋರ್ಡ್ ಬಂದು ಯಾನು ಸ್ಪೆಷಲ್ B.Ed ಮಲ್ತೇನೆ. ಆಯ್ತು ಪಕ್ಕ ನಮ್ಮ ಕೊಂಚ ಸ್ಕೂಲ್ದ ವೆಹಿಕಲ್ ಉಂಡು ಅಂಚ ಯಾನ್ ಪೊಕ್ಕಡೆ ಎಂಚನೆ ಪಂಡೆ ಎಂಕ್ ಡ್ರೈವಿಂಗ್ ಕಲ್ಪ ಒಂದು ಎಂಕ್ ವೆಹಿಕಲ್ ಸ್ಕೂಲ್ದ ವೆಹಿಕಲ್ಲ ಡ್ರೈವಿಂಗ್ ಮಲ್ಪರ ಗೊತ್ತಿಪ್ಪೋಡು ಎಮರ್ಜೆನ್ಸಿ ಬೋರ್ಡ್ ಆಂಡ ಪಂದು ಮಲ್ಪಡು ಅದಾಗ ಅವೆಲ್ಲ ಎಂಕ್ ಅವ್ರು ಡ್ರೈವಿಂಗ್ಲ ಕಲ್ಪದೇರು. ಯಾನೇನಿ ಹೆವಿ ಲೈಸೆನ್ಸ್ಲ ಮಲ್ತಂದೆ ಏನು ಸ್ಕೂಲ್ ಬಸ್ಲ ಡ್ರೈವಿಂಗ್ ಮಲ್ಪೆ ಅಂಚ ಎಂಕ್ ಈ ಸ್ಕೂಲಿಗೆ ಒಂಜಿ ಸಂಬಂಧಪಟ್ಟಿನ ವಿಚಾರದಲ್ಲಕ್ಕ ಒವೇ ಕೆಲಸ ಇಪ್ಪಡುತ್ತೆ. ಅಕೌಂಟೆಂಟ್ ಇಜ್ಜಿನ ಆತಂಡ ಕ್ಲರ್ಕ್ ಇಜ್ಜಿಂದಾಂಡ ಏರ್ನ ಓ ಬೇಲೆಲ್ಲ ಎಂಕ್ ಗೊತ್ತು ಜಿಂದಿಜ್ಜಿ ಅಂಚ ಪೂರ ಕಲ್ತಂದೆ. ಎಮರ್ಜೆನ್ಸಿ ಬೋರ್ಡ್ ಅಂಡ ನಾವು ಆ ಕೆಲಸಗಳ ಅಂಚ ರೆಡಿ. ಎನ್ನ ಲೈಫ್ ಯಾನ ಮಸ್ತ್ ಒಂಜಿ ಅವಮಾನನ ಎದುರಿಸದೆ ಪನ್ನಾಗ ಯಾನ್ ಬೇತೆ ಸ್ಕೂಲ್ ಮಲ್ಪರ ಹೋದ್ಲ ಎಂಕ್ ಮಸ್ತ್ ಪೂರ ಅಂತೆ ಬೊಡ್ಚವನ್ನ ತೊಂದರೆಯಲ್ಲಿ ಪೂರ ಬತ್ತಂಡು. ಎನ್ನ ಬಗ್ಗೆ ಒಂಜಿ ಕೆಟ್ಟ ಆರೋಪಲು ಪೂರ ಬತ್ತಂಡು. ದಾಖಲೆ ರಹಿತ ಆರೋಪಲು ಪೂರ ಓವೇ ದಾಖಲೆ ಸಹಿತ ಆರೋಪ ಇತ್ತಂಡ ಅವೇನು ನಂಬು ನಂಚಿನ ಅಂಡ್ ಅವೇನು ಯಾನ್ ಫೇಸ್ ಮಲ್ದೇನೆ ಮಸ್ತ್ ಫೇಸ್ ಮಲ್ತದ ದಯಪನಾಗ ಎನ್ನ ಆತ್ಮಸಾಕ್ಷಿಗೆ ಸರಿಯಾದ ಯಾನ್ ವರ್ಕ್ ಮಲ್ದೆ ನಂಚಿನ ಬೊಕ್ಕ ಹೆಂಗೆ ಗೊತ್ತಿತ್ತು ಯಾನ್ ಒಲ್ಪಲ್ಲ ತಪ್ಪು ಮಲ್ತೊಂದಿಜ್ಜಿ ಪಂದು ಬೊಕ್ಕ ಯಾನ್ ಏನ ವರ್ಕ್ ಮಲ್ಪುನಾಂಡಲ್ಲ ಯಾನ್ ದಾಖಲೆ ದಿವೊಂದೇ ಓವ್ಲ ಕೆಲಸನ ಮುಂದುವರಿಸವೆ. ಹೆಂಗೆ ಒಂಜಿ ಎನ್ನ ವೆಲ್ ವಿಷಾರುಲ್ಲೇರು ಸಾಧನೆಗೆ ನೀನು ಪಂದಿತ್ತೇರು ಅವರು ಡಾಕ್ಯುಮೆಂಟ್ ಇದರಲ್ಲಿ ಅವ್ರು ತುಂಬ ಹುಷಾರಂದು ಪನ್ನ ಅಂಚತ್ತೆ ನಮ್ಮ ಏನು ವರ್ಕ್ ಮಲ್ತಾಡಲ್ಲ ಆಯ್ತ ಬಗ್ಗೆ ನಮ್ಮ ದಾಖಲೆ ದಿವನ್ವ ಒಲ್ಪ ಪೋಡಲ್ಲ ಒಲ್ಪ ಬತ್ತನಲ್ಲ ಅಂಚಾದ ದಾಖಲೆ ಪೂರ ಸರಿ ಪೂರ ಪೋದು ನಿಕ್ ದಾಲ ತೊಂದರೆ ಆತಜಿ ದೇವರ ದಯಟು ಬೊಕ್ಕ ಯಾನ್ ಪ್ರಾಮಾಣಿಕವಾದ ನಿಸ್ವಾರ್ಥವಾದ ಸೇವೆ ಮಲ್ದಿನ ಅಂಚಾದ ಐಕ್ ದೇವರ ಅನುಗ್ರಹ ಖಂಡಿತ ಉಂಡು. ನಮ್ಮನ್ನ ಹಾಸ್ಟೆಲ್ 30 ಜೋಕುಲುಲ್ಲೇರು ಐಟ್ವರ್ತಿ ಜೋಡು ಕಟ್ಟೆದ ಪಣ್ಣುಲ್ಲು 30 ಜೋಕುಲು ಅಂಚನೆ ಏರ್ಲ ಇಲ್ಲ ಪೋರಕೇನು ಜೇರು ನಮ್ಮನೊಂಜಿ ಇಲ್ಲದ ವಾತಾವರಣ ಕೊರತಾಗ್ಲೇಗ ಎನ್ನ ಜೋಕುಲ್ಲ ಆ ಜೋಕ್ಲನೊಟ್ಟಿಗೆ ಬೇರೆ ಬೇರೆ ಅಗ್ಲೆನೊಟ್ಟಿಗೆ ಗೊಬ್ಬೇರು ಅಗುಲ್ ದಾದ ಒಣಸ್ ಮಲ್ಪೇರು ಅವೇನು ನಮ್ಮಲ್ಲ ಒಣಸ್ ಮಲ್ಪನು ಒಟ್ಟಿಗೆ ಇಪ್ಪುನ ಒಂಜಿ ಇಲ್ಲದಲ್ಲ ಕಾವಲ್ಲ ನಮ್ಮ ಖಂಡಿತವಾದ್ಲ ಸಮಸ್ಯೆಲಿ ಮಸ್ತ್ ಉಳ್ಳ ಕೆಲವು ಸರ್ತಿ ಟೆನ್ಷನ್ ಆವುಂಡು ಆಂಡಲ್ಲ ಬೇತಡ ಒಂಜಿ ಸರ್ತಿ ಸಮಸ್ಯೆ ಇತ್ತನಲ್ಲ ಏಕೆ ಏನಾಡಲ್ಲ ಸೊಲ್ಯೂಷನ್ ಇಪ್ಪುಂಡು ಆ ಸೊಲ್ಯೂಷನ್ ಬಂತಂದು ನಮ್ಮ ನಲ್ಪವೇ ಹಾಸ್ಟೆಲ್ ಇತ್ತನ ಜೋಕುಲ್ ಪಿದೇ ಪೋರಕೇನು ಜೇರು ಒರ್ತಿ ಜೋಡು ಕಟ್ಟೆದ ಪಣ್ಣುಲ್ಲ ಅಲ್ಲೇನು ಇಲ್ಲಡ ಅಮ್ಮಲ್ಲಿ ಎತ್ತಂ ಪೋರ ಬತ್ತೆರಡ ಅಲ್ಲಿ ಬೊಬ್ಬೆನೇ ಪಂಡು ಯಾ ಪೋವ್ಜಿಂದ ಬತ್ತಿ ಕೂಡಲೇ ಅಮ್ಮ ಅಲ್ಲ ಬತ್ತಿ ಕೂಡಲೇ ಅಲ್ಲಿ ಬೊಬ್ಬೆ ಪಾಠ ಸ್ಟಾರ್ಟ್ ಮಾಡ್ಬೋದು. ಅವೇ ನಮ್ಮನ್ನ ದುಂಬುದ ಪ್ರಾಜೆಕ್ಟಿಗೆ ನಮಕ್ ನನ್ನ ಸ್ವಂತ ಜಾಗ ಬೊಕ್ಕ ಸ್ವಂತ ನಿವೇಶ ಒಂದು ಕಟ್ಟಡ ಆವಡು ಐಕ್ ಮಾತೆಲ್ಲ ಸಹಕಾರ ಮಲ್ಪೊಡು ಈ ಜೋಕ್ಲೇನ ಒಂಜಿ ಲೈಫ್ ಲಾಂಗ್ ತೂ ಅನ್ನಂಚಿತ್ತ ಒಂಜಿ ಪ್ರಾಜೆಕ್ಟ್ ನಮ್ಮ ಮಲ್ಪೊಡು ಬಂದು ಆಸೆ ಉಂಡು ದುಂಬುಗು ಅಂಚನೆ ಐಕ್ ಮಾತೆಲ್ಲ ಸಹಕಾರ ಮಲ್ಪೊಡು ಒಂದು ಈ ಮೂಲಕ ವಿನಂತಿ ಮಲ್ತಂದುಲ್ಲೆ. ಅಂಚನೆ ನಮ್ಮ ಟಿವಿದಾಗಲೂ ಬರ್ತದೆ ಇನ್ನಿ ನಮ್ಮ ಸ್ಕೂಲಿಗೆ ವಿಸಿಟ್ ಮಲ್ತದು ನಮ್ಮನ್ನ ಸ್ಕೂಲ್ದ ಬಗ್ಗೆ ಒಂದು ಎಡ್ಡೆ ಸ್ಟೋರಿ ಕವರ್ ಮಾಡಿದಾರೆ ನಿಗ್ಲಿ ಮಾತೆರೆಗ್ಲ ನಮ್ಮ ಟಿವಿಗೆ ನವೀನ್ ಶೆಟ್ಟಿ ಬೆಕ್ಕ ಆಗ್ಲ ಟೀಮ್ದಾಗಲಿ ಮಾತೆರೆಗ್ಲ ನಮ್ಮ ಸಂಸ್ಥೆದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಅರ್ಪಿಸಿ. ದೀಪವು ನಿನ್ನದೇ ಗಾಳಿಯು ನಿನ್ನದೇ ಆರದಿರಲಿ ಬೆಳಕು ಕಡಲು ನಿನ್ನದೇ ಹಡಗು ನಿನ್ನದೇ ಮುಳುಗದಿರಲಿ ಬದುಕು ದೀಪವು ನಿನ್ನದೇ ಗಾಳಿಯು ನಿನ್ನದೇ ಆರದಿರಲಿ ಬೆಳಕು ಬೆಟ್ಟವು ನಿನ್ನದೇ ಬಯಲು ನಿನ್ನದೇ ಅಪ್ಪಿನಗಲಿ ಪ್ರೀತಿ. ವಿಜೇತ ಶಾಲೆದ ಈ ಬೇಲೆ ಸಾಧನೆಲೆನು ತೂನಗ ಐರ್ದಲ ವಿಶೇಷವಾದ ಜೋಕುಲೆನು ಮೋಕೆ ಜೋಕೆಡು ತೂಪಿನ ತೂನಗ ಬಾರಿ ಖುಷಿ ಆಪುಂಡು ಅಕಲ್ನ ಬದುಕಿಗೆ ಮೂಲು ನವೀನ ಸ್ಪರ್ಶ ತಿಕ್ಕೊಂದುಂಡು.
ನವೀನ ಸ್ಪರ್ಶ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.